ಸ್ವಾಮಿ ದೈವ ಬಬ್ಬರಿಯ ಮನತೆಲಿಲ್ಲ ಪೂರ್ವಕಟ್ಟೆ ಪೂರ್ವ ಸಂಪ್ರದಾಯ ಪ್ರಕಾರ ಮಿತ್ತನಾರಾಯಣ ದೇವಿಯರು ತಿರ್ತಪ್ಪೆ ಭೂಮಿ ದೇವಿ ನಮ್ಮ ಸೀಮೆನ ಕಾತೊಂದು ಬತ್ತಿನ ಚಿತ್ರ ಸೀಮೆ ದೇವಿಯರು ಮಾಗಡಿಗೆ ಮಲ್ಲೆ ಮಾಗಡ ದೇವಿಯರು ಗ್ರಾಮಡು ಮಲ್ಲೆ ವಿಷ್ಣುಮೂರ್ತಿ ದೇವಿಯರು ವಿಷ್ಣುಮೂರ್ತಿ ಈ ಕಾಲೋಡು ಹಿಡುಪಾವನ ಬಲಿ ಕಟ್ಟಾವನ ಕನ್ಯಾನೆ ಮಾಡು ಸಾವಿರ ತಪ್ಪು ತಾಂಗಿತ್ತಲ್ಲ ಧರ್ಮದ ಪಡಿ ಪತ್ತದೆ ಧರ್ಮ ಕೊರ್ಪುನಲ್ಪ ತಪ್ಪುನು ಮಾತ ತಿದ್ದುಪಡಿ ಮಲ್ತೊಂದು ಗ್ರಾಮ ದೈವದ ಭರತವಾಗೊಡ್ದು ದೈವ ಬಬ್ಬರಿಯೇ ಮೀತುಂತುನ ಮಾನ್ಯಗಳು ಪೂರ್ಣ Babbarya